ಇಂಕ್ ಎನ್ನ ಅಪ್ಪ ಕಲ್ಪದಿನ ರೆಸಿಪಿ ಸೇವಂತಿಗೆ ರಂಬೆ ಬೈದಲ್ಲಿ ಇಲ್ಲಡೆ ಒಂಜಿ ಸಾಂಗ್ ಪನ್ಪಲ್ ಮಂತೇರು ಶುಭಗ ಅಡಿಗೆ ಸ್ವಲ್ಪ ಅಡಿಗೆ ಭಟ್ರು ಹಾಯ್ ಗಾಯ್ಸ್ ಸಬ್ಸ್ಕ್ರೈಬ್ ಮಂತ್ಲೆ ಶೇರ್ ಮಂತ್ಲೆ ಕಮೆಂಟ್ ಮಂತ್ಲೆ ಹಾಯ್ ಗಾಯ್ಸ್ ಗುಡ್ ಮಾರ್ನಿಂಗ್ ಇನಿ ಸಂಡೇ ಅದು ಬೇಗ ಬೇಗ ಲಕ್ಕದ ದಾದೆ ಪಂಡ ವಿಷಯ ಒಂದು ಮೆಗ್ದಿಗೆ ಬೇಲೆ ಉಂಟ ಅಂಚಾಲ್ ಚೂರು ಬೇಗ ಲಕ್ಕಿ ಅಲ್ಲ ಲಕ್ಕದ ಅಲ್ಲ ಪಜೆ ಮತ್ತು ದಿಯರ್ ಅನ್ಪೋನಾಗ ಅಲ್ಪ ಒಂದು ದದನ ಉಚ್ಚುಪೊಂಡು ಪಂಡಲ್ಲಿ ಎಲ್ಯ ಇದು ಬೊಕ್ಕ ತೂನಾಗ ಅವು ಕೇರಿದ ಕಿನ್ನಿ ಮಾತ್ರ ಆಂಡ ಓಡೆ ಪೋಣದು ಇಜ್ಜ ಐಕೆ ಫುಲ್ ನಾಡೊಂದಿತ್ತ ಒಂಜಿ ಪರತ್ತು ಸೋಫಾ ಮತ್ತು ಈ ರೂಮ್ ಉಡೆ ದಿದಿತ್ತಿನಿ ಅಂಕಲ್ ಫುಲ್ ಪರತ್ತು ಒಂಜಿ ಟಿ ವಿ ಇತ್ತನತ ಅವು ಮಾತ್ರ ನೆಟ್ಟದು ಇತ್ತ ಅಂಚ ಆ ಟಿ ವಿಡು ಸೆರೆ ಉಂಡೆ ಆ ಪಂದಿತ್ತ ಅವು ಪೋತುನುಂಡು ಐತೊಲೈ ಪೋತುನತ್ತು ಸೋಫಾದಲ್ಲ ಇವೆಲ್ಲ ನಾನು ಉಗ್ಗುದು ಉಂತುದು ನಾ ಗೊತ್ತುಜ್ಜಿ ತಿಕ್ಕದಿನೇ ಜೇತ ನಾಡಿಂಡಲ್ಲ ಅಂಚ ಇತ್ತನೆ ಉಂಡು ಕಾಂಡೆ ಕೇರಿದ ಒಂಜಿ ಬಾರಿ ಉಂದಾಂಡಿ ಇಂಕ್ಲೆ ಹಾಯ್ ಗೈಸ್ ಗುಡ್ ಮಾರ್ನಿಂಗ್ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಇನಿ ಕಾಂಡೆನೆ ಕೇರಿ ಬತ್ತದು ಮತ್ತು ರಂಬ ರೊಟ್ಟಿ ಆದಿತ್ತನ ಮೂಲು ಅಂಚ ಇತ್ತೆ ಅಮ್ಮಲ ಎಲ್ಲ ಪೇಂಟೆಗೆ ಬಿದ್ದಾರ್ದ ಚೂರು ಇಲ್ಲದ ಮತ್ತು ಆವಡು ಸಾಮಾನು ಪುರ ಅಂಚ ಕಜಿಪ್ಪುಗೆ ಮತ್ತು ಆವಡು ಅರಿ ಮತ್ತು ಆವಡು ಅಂಚ ಪೋಂದಿಲ್ಲ ಎಂಕ್ ಇಲ್ಲಡ್ಕುಲದು ಬೋರ್ ಹಾಪಣ ಈ ಕ್ಯಾನ್ಲ ಪೋಪುನೆ ಅಮ್ಮನೊಟ್ಟಿಗೆ ಬೊಕ್ಕ ATMಗೆ ಮತ್ತು ಪೋಯಾರುಂಡು ಅಂಚ ಅದು ಪೋಪುನಿತ್ತ ಆ ಕೇರಿ ಮಾತ್ರ ಓಡೆ ಪೋಂಡುಂದೆ ಇಜ್ಜಿ ಓಲ್ಲ ತೋಜುನೇ ಇಜ್ಜಿ ಓಡೆ ಮಾಯ ಆದ್ನೊಂದೆ ಇಜ್ಜಿ ಚಾ ಮತ್ತು ಪರ್ತಿಜಾನು ನಿಕ್ಲೆ ಗೊತ್ತುನತ್ತೆ ಅಂಚೆ ಚಾ ಲೇಟ್ ಪರ್ಪುನಿ ಅಂಚ ಅದು ಚಾ ಪರ್ತಿಜಿ ನಾನಲ್ಲ ಪೇಂಟೆಗೆ ಹೋದು ಬತ್ತಿ ಬೊಕ್ಕ ಪರ್ಪುನಿ ಚಾ ಬೊಕ್ಕದಾದ ಒಂದು ನಿಕ್ಲೆಗೆ ಮತ್ತು ಇವೇ ಸಂಕ್ರಾಂತಿಯ ಎಲ್ಲ ಸಂಕ್ರಾಂತಿಯ ಫನ್ನೆ ವರ್ಷಲ್ಲ 14 ಬರೋಂದಿದ್ದೀನದ ಲಾಸ್ಟ್ ಇಯರ್ಲ 15 ಈ ವರ್ಷ ಎಲ್ಲ 15 ಜ್ಯೋತಿ ತೋಜರೆ ಶಬರಿಮಲೆ ಅಂಚ ಸ್ವಾಮಿಲಿ ಫೋನ್ ಮಂತಿತ್ತೇರು ಎಂಕಲ್ ಜ್ಯೋತಿ ತೋಜು ನಾನು ಏಪಲ ತುಪ್ಪದ ದೀಪ ಪೊತ್ತ ದೀಪ ಇಲ್ಲಾಡು ಅಂಚದು ಕೇಂಡ ಸ್ವಾಮಿಟ ಚಿಂಟು ಓ ಚಿಂಟು ಭದ್ರೈಕ್ ಯಾನೊಂಜಿ ರೆಸಿಪಿ ಮನ್ಪೋಡೊಂದುಲ್ಲೆ ಐಕ್ ಬೋಡಾದ ಯಾನಿತ್ತ ಪೇಂಟೆಗ್ಲ ಆ್ಯಂಪ್ ಓಪನ್ ಇಟ್ಟಿಜ್ಜಾಣ ಅಮ್ಮ ಬರ್ಪನ ಕೇಳಿರ್ ಬೊಕ ಎಂಕ್ಲಾಂಡು ಒಂಜಿ ರೆಸಿಪಿ ಮಿನಿ ಮನ್ಪುಗದ ನಾನು ಒಂದು ಎಂಕ್ ಎನ್ನ ಅಪ್ಪ ಕಲ್ಪದಿನ ರೆಸಿಪಿ ಎಂಕ್ ಜಾಸ್ತಿ ಯಾರೇ ಕಲ್ಪದೀನಿ ಅಂಚದು ತುಕ್ಕ ಟ್ರೈ ಮನ್ಪುಗೀನಿ ನಮ್ಮ ಮಂಗಳೂರ್ದ ಫೇಮಸ್ ತಿಂಡಿ ಅವು ನಿಕ್ಲೆ ಮಾತ ಗೊತ್ತಿಪ್ಪು ಈ ಕುಡ್ಲ ಸ್ಟೈಲ್ದ ಗೋಲಿ ಬಜ್ಜೆ ಮಂತೊಂದುಲ್ಲೆ ಏರೇ ಮತ್ತು ಇಷ್ಟ ಪಂದ್ರೆ ಎಂಕ್ ಮಸ್ತ್ ಇಷ್ಟ ಅಂಚ ಅದು ಮಂತೊಂದುಲ್ಲೆ ಎಂಕ್ ಅಪ್ಪ ಕಲ್ಪದೀನಿ ಅದು ಅಂಚ ನನ್ನ ಪೇಂಟಿಗೆ ಪೂಪ ಪೇಂಟೆಡ್ ಆ್ಯಂಡ್ ವ್ಲಾಗ್ ಮನ್ಪರಾಂಡ ಮನ್ಪ ನನ್ನ ಚೂರು ಬೊಕ್ಕ ತಿಕ್ಕ ಬಾಯ್ ಸೇವಂತಿಗೆ ತೋರ ಹೌದದ ಕುಡು ಸ್ಮೆಲ್ ಅದೇಂಗಿಲ್ಲ ಬಟಾಟೆ ಈಗ ಅವು ಇರ್ನೆಷ್ಟ ಇರತ್ತಮ್ಮ ಫ್ಲವರ್ ಅವು ಇನ್ನು ಫ್ರೆಶ್ ಆಗಿ ತರಕಾರಿ ಮತ್ತು ತೊಂದು ಇತ್ತೆ ಎಂಕ್ಲು ಬೇಕರಿಗೆ ಬೈದ ಬೇಕರಿಗೆ ಪೇಂಟೆಗೆ ಪೋಂಡ ಅಮ್ಮಲೆ ಎಲ್ಲ ಬೇಕರಿಗೆ ಒಂಜಿ ಪೋಪನೆ ಜ್ಯೂಸ್ ಬರ್ರೆ ಅಂಚದು ಜ್ಯೂಸ್ ಬರ್ದು ಬೊಕ ದಿಲ್ ಖುಷಿ ಉಂಡತ ಅವು ಮತ್ತು ದೊತ್ತೊಂದು ಅಂಚ ಬತ್ತ ಎಂಕಲ್ ಬೊಕ ಇಲ್ಲಡೆ ಜ್ಯೂಸ್ ಒಂಜಿ ಪರೋಡಿ ಎಂಕ್ ಪೇಂಟೆಗೆ ಪೋಂಡ ಏನು ಪರ್ಪೇನೆ ಓಡೆ ಪೋಂಡಲ್ಲ ಜ್ಯೂಸ್ ಒಂಜಿ ಪರ್ಪೆ
ಹಾಯ್ ಗಾಯ್ಸ್ ದಾದ ತಿನ್ನೊಂದಿಲ್ಲ ಗೊತ್ತಂದ್ರೆ ದಿಲ್ ಖುಷ್ ತಿನ್ನೊಂದಿಲ್ಲ ಬೇಕಾದ್ರೆ ಓದಿತ್ತ ಪೇಂಟೆಡ್ ಬಂದಾಗ ಮತ್ತೆ ನೆಕ್ಲ ಕಮೆಂಟ್ ಮಾಡ್ಬಾರ್ದು ಹೆಂಗೆ ಗೊತ್ತುಂಡು ತಿನ್ಲೆ ಒಕ್ಕ ಪಾತೆ ಇರಲಿದ್ದು ಇದು ಅದಕ್ಕೊಂದು ಶುಭ ಉಳ್ಳಲತ್ತ ನನ್ನ ಕಸಿನ್ ನಿಖಲ್ ತೂದಿಪ್ಪಾರಿ ಅನ್ನೋ ಕೆಲವು ವೀಡಿಯೋಡ್ ಪಾರ್ದೆ ಅಲ್ಲಿ ಇಲ್ಲಾಗ ಬೈದಳು ಪನ್ನ ಪಿರಾವ್ದೆಲ್ಲ ಎಂಕಲ್ ಪುರ ರಿಲೇಟಿವ್ಸೇ ಅಲ್ಲ ಒಂದು ದುಂಬು ಗೋಡಿಲ್ಲಡೆ ಪಿರಾವ್ದೆಲ್ಲ ಎಂಕ್ಲೇನು ಅಲ್ಲ ದೊಡ್ಡ ಮನೆ ಇಲ್ಲ ಎಂಕ ಮಾಮಿನಿಲ್ಲ ಅಪ್ಪನ ಅಂಚಡೆಗೆ ಬತ್ತಿತ್ತಲ್ಲ ಎಂಕಲ್ ಪೇಂಟೆಡ್ ಬಂದಾಗ ಎಂಕಲ್ ಒಟ್ಟಿಗೆ ಎಂಕಲ್ ಎಲ್ಲಡೆ ಬತ್ತಲ್ಲ ಅಂತ ಸುಮಾರು ಟೈಮ್ ಆ್ಯಂಡ್ ಒಂದು ವರ್ಷ 2 ವರ್ಷ ಆ್ಯಂಡ್ ಅಂದು ನಾನು ಅಪ್ಪ ತೀರ್ನ ಟೈಮ್ ಇಡಲ್ಲ ಬೈದಿನಿ ಅದಕ್ಕೆ ಬೈದಿಜಾಲು ಹಂಚ ಇನಿ ಬತ್ತ ರಂಬೆ ಬೈದಲ್ಲ ಇಲ್ಲಡೆ ಊರ್ವಸಿ ಮೇನಕ್ಕೆ ಪೂರ ಅಲೆ ಗುಂಡು ಅತ್ತೆ ಈ ರೀತಿ ದಾದೆಗೆ ಹೋಗಿ ನೀರಿಗೆ ಪೇಂಟೆ ಹೋಗಿ ಬಚ್ಚಿದ ಎರಡು ವರ್ಷದ ಬೊಕ್ಕ 2 ವರ್ಷದ ಬೊಕ್ಕ ಬೈದಿನ ನಿನ್ನ ಮುರಾಣಿ ಅನ್ ಪಾರ್ದಿತ್ತದ ನಿಶ್ಮಿತನ್ನ ನಾಮ ಹೆಂದಿದ್ದಾನೆ ಐಕ್ ಏನ್ ಸಿಂಗರ್ ಪುರ ಬಂದಿತ್ತ ಐಕೆ ಏನೋ ಕಮೆಂಟ್ ಮಂತಿತ್ತೇರಿ ಇರ್ನ ಸಿಸ್ಟರ್ ಒಂಜಿ ಸಾಂಗ್ ಪಂಡ್ರೆ ಮಲ್ಲೆ ಕ್ಯೂಟ್ ಉಳ್ಳೇರಿ ಇರ್ನ ಸಿಸ್ಟರ್ ಡ್ಯಾನ್ಸ್ ನಿಕ್ಲೆ ಮುರಳಿ ಇದು ಫಸ್ಟ್ ಅದು ಕರಾವಳಿಸ್ತಾಗ போய் ನಾನಿ ಅತ್ತೆ ಕರಡುಸ ಬತ್ತಿತ್ತರತೆ ಇಜ್ಜಿ ನಿಕ್ಲೆ ದುಂಬು ಬೈದೋಲಿ ಊರುಲ್ಲಲ್ಲ ರಟ್ಟು ಒಂದು ಫೋನ್ ಅಂದೋಲೆ ದಕ್ಕದು ಈಲೆ ಇದ್ದಾನೆ ಎಂಕ್ಲೇನು ಬಲೆ ಸ್ಟೇಟಸ್ ಪಾಡಿ ಒಕ್ಕ ಮಾತ ಗೊತ್ತಾ ಈ ಎಂಕ್ ಐನ ಕಡೆ ಪುರ್ದು ಪನ್ನೊಂದು ಬಲೆ ಎಂದು ಅಪ್ಪಗ ಬರ್ಪ ವಿಟ್ಲ ಜಾತ್ರೆ ಬಾಪರ ವಿಟ್ಲ ಜಾತ್ರೆ ಡ್ಯಾನ್ಸ್ ಎಂಕ್ಲಿ ಇರೋ ತೊಂಜೆ ಕತ್ತು ಇರುವಾಗ ಬಲೆ ಏನ್ ಇತ್ತಲೆತ್ತದೆ ವಿಟ್ಲ ಜಾತ್ರೆ ಬಲೆ ಎಂದು ಇರುವಾಗ ಉಂಟು ಇರುವಾಗ ಬೋಲೆ 22 ರಜೆನದಿ ಕಾಲೇಜ್ ಎಕ್ಸಾಮ್ ಪಿರಪೋಪುಣ ಅಂದ ಅಯೋಧ್ಯೆದಲ್ಲಿ ಉಂಟು ಅಮ್ಮ ಕೆಲವು ಸೊಕ್ಕದಾಗ್ನೇನೆ ಇಂಚ ಕೆಲವುದ 2-3 ಜನ ದೀತೆ ಅವು ಎಡ್ಡೆ ಆಗಿ ಬೊಕ ಎಂಕ್ಲ ಪುಚ್ಚದ ಕಿನ್ನಿ ಉಂಡತ ಒಂಜಿ ಎಂಕ್ಲ ಮುಯೇರ್ನ ಗೂಡಿತ್ತನ ತೈಟ್ ಎಂಕ್ಲು ಪಾಡುವ ಐತ ಚೂರು ಸೇರೆ ಉಂಡು ಐಟ್ ಪಾಂಡಲ ಪುಚ್ಚೆಲು ರಾತ್ರಿ ಮತ್ತ ಲಕ್ಕೊಂದು ಬರ್ಪ ಫುಲ್ ಅಡಿಕಡ್ ಮತ್ತ ಜೆಪ್ಪು ಅವು ಎಂಕ್ಲೆ ಕಿರಿಕಿರಿ ಆಪುಂಡು ಚೂರು ಅವು ಪಂಡ ಜೆತ್ತನಾಡಲ ಅವಲಿ ಅವು ಮೇಲಡೆ ಮತ್ತ ಪೋಪುಂಡು ಕೋಡೆ ರಾತ್ರಿ ಅಂಚಾಯಿ ಕೊಂಜಿ ಬಾಕ್ಸ್ ಕೊನ ತಿನ್ನಿಂದೇನು ಎಂಕ್ ಅಲ್ಪ ಬ್ಲಾಗ್ ಮನ್ಪೆರ್ನೆ ನೆನಪಾಯ್ಜಿ ಐಟ್ ಪಾ ಶಾಪ್ಡ್ ಮಸ್ತ್ ಎಡ್ಡೆ ಉಂಡು ಒಂದು ರೇಟಲ್ ಅಂಚನೆ ಮಸ್ತ್ ಒಂದು ರೀಸನೇಬಲ್ ಅಂತ ಆಪುಂಡು ಲೆಕ್ಕಿ ಅನ್ ಖಾಲಿ 180 ಕೊರ್ನಿ ಪನ್ನೋಡು ಈರ್ ಪನ್ಲೆ ಅನ್ ಪನ್ಪ ಬಲಿತ್ತ ಒಂಜಿ ಸಾಂಗ್ ಪನ್ಪಲ್ ಅಲ್ಲ ಫೇವ್ರೆಟ್ ಸಾಂಗು ಅಂಡ್ಲ ಪನ್ಪಲ್ ಪನ್ ಓ ಪನ ಎಂಕೋ ಗೊತ್ತಿಜ್ಜಿ ನಾಚಿಗೆ ಅನ್ಪಲ್ ಆತೆ ನಾಚಿಗೆ ಅಪಡ ನಾಚಿಗೆ ದಾಯಿಗ ಈ ಮೂರಣ್ಣಿಂದ ಪಂದಿತ್ತ ಅವಳು ಆರ್ಕೆಸ್ಟ್ರಾದವಳು ಪನ್ ತುಂತೂರು ಪನ್ ಅವಿಂಕ ಮರ ಬರ್ ಅವತ್ತು ಮೂಲೆಗೆ ಡೋಂಗಿ ಪನ್ಪುಲಿ ಬರ್ಪುಜಿ ರೆಡಿ 1 ತೆಲಿಪುಜಿ 3 ಸ್ಟಾರ್ಟ್ ಏನ್ ಶೋ ಕಾಡ್ತಾನೆ ಶೋ ಮತ ಕಾಡೋಚಿ ಆವು ಅಕ್ಷರ ಮತ ಕಾಟ ಓ ಏನ್ ತಿಂಚ ಆವು ಉಂಕೆ ಅಲ್ಲ ಪ್ರಾಕ್ಟೀಸ್ ಅಂತ ಸ್ಟಾರ್ಟ್ ತುಂತೂರು ಅಲ್ಲಿ ನೀರ ಹಾಡು ಕಂಪನ ಇಲ್ಲಿ ಪ್ರೀತಿ ಹಾಡು ತುಂತೂರು ಅಲ್ಲಿ ನೀರ ಹಾಡು ಕಂಪನ ಇಲ್ಲಿ ಪ್ರೀತಿ ಹಾಡು ಹಾಗಲಿರಲಿ ರುಳಿರಲಿ ನೀನಿರದೆ ಹೇಗಿರಲಿ ನನ್ನ ತುಂಬು ಹೃದಯ ಈ ತುಂಬಿದೆ ನಿನ್ನ ಈ ತುಂಬು ಪ್ರೀತಿಯನು ಕಣ್ಣ ಹಾಡಂತೆ ಕಾಯುವೆನು ಅಮ್ಮ ಇತ್ತಂಡಲ್ಲ ಹಾಯ್ ಮನ್ಪ್ಲೆ ಮಂತೇರು ಶುಭ ಇತ್ತಿನೆಟ್ಟು ಮಂತೇರ ಅದು ಹಾಯ್
బత్తండి ఇంక డాన్స్ క్లాస్ బచ్చు పన్నే బాయిడ్ బుక్ వాయిస్ ఓవర్ ಕೊಡ್ತೀನಿ ಇತ್ತನೆ ಬರಲೈತೆ ಅವು ಸೌಂಡ್ ಪ್ರತಿ ಟಿವಿ ಬಂದ್ ಅನ್ಪಾನು ಮುಚ್ಚಿ ಈ ಭಾರಿ ಹೇಳಿದಲ್ಲಿ ಕೆಟ್ಟ ಇರೋದು ಶುಭಗ ಅಡಿಗೆ ಸ್ವಲ್ಪ ಅವನಿಯಾನ ಶುಭಗ ಅಡಿಗೆ ನಿಲ್ದಿಸಿ ಹೋಗೋದು ಇಬ್ಬಿ ಪನ್ನೀರ್ ಕಚುಪ್ ಅನ್ಪಾನು ಅಪ್ಪ ಸ್ವಲ್ಪ ಅರೆ ಗೋಲಿ ಬಜ್ಜ ಮಂತ ಅಭ್ಯಾಸ ಅಪ್ಪಗ ತಿಂಡ್ರೆ ಬರೋಂದಿತ್ತಿರ ತೆಂಗಿ ಕ್ಯಾಂಟೀನ್ಗೆ ಭೈಯಾಗ ಟೆನ್ಷನ್ ಭಯಂಕರ ದಾದ ಹೆಚ್ಚು ನೀರು ಕಲ ಅಡಿಗೆ ಭಟ್ರು ಅವ ಅಡ್ಡನೆ ಬತ್ತೋಡ ವಿಡಿಯೋ ಇಂಚ ಅವು ಗೊತ್ತಾ ಬತ್ತಂಡ ಅವು ಬರ್ಪುಜಿ ಫುಲ್ ಸ್ಕ್ರೀನ್ ಮೊನ್ನೆ ಬೀಸಿ ರೋಡ್ ಬಾಜನೆ ತಿಂಡಿ 50 ರೂಪಾಯಿಗೆ 100 ರೂಪಾಯಿಗೆ 100 ರೂಪಾಯಿ ಅಕ್ಕ ಕನ್ನದದು ಕರೆಕ್ಟ್ ಕರೆಕ್ಟ್ ಗಂದ ಒಂದು ಇಂಚಿನ ಹಿಡಿದು ಇಲ್ಲ ಬೊಕೊಂಜಿ ಎಂದು ಅವಿನ್ಯಾಶ್ ಇಂಚಿನ ಒಂದು ಪೇರು ನಾನ್ ಸ್ಟಿಕ್ ಅವು ಯಾನೊಂದು ಸಲ ಒಂದೇ ಸಲ ಆಲ್ಕೋಡೆ ಹೋಗ್ತಾರೆ ಆಕಲ್ ನೋಟಿಗೆ ನಮಗೆ ಆಯ ಬುಲ್ತಿನಿಗೆ ಅವ ಒಂದು ದಾದ ಪುಚ್ಚೆ ಈ ದಾದೆ ಎಂದೆ ಎಂದೆ ಇಂದು ಪುಚ್ಚೆ ಅವೆ ನೆಕ್ಕೆ ಬಲ ಆಸೆ ಆಪಣಿ ಶುಭಲಕಾರಿ ಆಸೆದ ಪುಚ್ಚೆ ನೀರು ಹೋಗ ಇತ್ತೊಂದು ಚೂರು ಇದು ಆಲ್ಮೋಸ್ಟ್ ಆ ಒಂದು ಬತ್ತಂಡು ಬಡಿ ಬಜಬೇಕು ಮಲ್ಲ ರಕ್ಷಿತನ ಅಂಗಡಿ ಪೂರನಿ ಡಬ್ಬೆ ಅಲ್ಲಿ ಪಡ್ತೈತೆ ಒಂದಿ ನಾನು ಒಂದು ಡಬ್ಬೆ ಒಲ್ ಪಡ್ತೈತೆ ಒಂದಿನಿ ಒಲ್ ಪಡ್ತೈತೆ ಒಂದಿನ ಅವು ಡಬ್ಬೆ ಕರಾವಳಿ ಅಲ್ಪ ಇಜ್ಜಾಣಿ ಅಂಕಲ್ ಏತ್ಲೈತು ನತೆ ಅಮ್ಮ ಡಬ್ಬಿ ಎನ್ನ ಅಮ್ಮ ಒಂಜಿ ಲಿಂಬೆ ಪುಲಿ ಪುಂಟುನ ಕನ್ನದೇರು ಐಶ್ವರ್ಯ ರೈ ಅಡಿಗೆ ಎಲ್ಲ ಮಾಡುದು ಇವರೇ ನಾವು ತಿನ್ನೋದು ಮಾತ್ರ ಇವರು ಮಾಡಿ ಕೊಡ್ತಾರೆ ನಮಗೆ ಇವರಿಗೆ ಪೇಮೆಂಟ್ ಎಲ್ಲ ನಿಮ್ಮ ಮನೆಗೆ ಯಾರಾದ್ರೂ ತುಳುಟದ ನಿಗ್ಲೆಲ್ಲ ಗೆರೆಗಂಡೆಲ್ಲ ಬೋಡಿತ್ತನ ಫೋನ್ ನಂಬರ್ ಡಿಸ್ಕ್ರಿಪ್ಷನ್ ಬಾರ್ದು ತುಳೆ ಶುಭನ ಫೋನ್ ನಂಬರ್ ಪಾಡು ವೈಕ್ ಮಂತ್ಲಿ ಪೂರೇ ಎಂಚಿದೆ ಫೋನ್ ನಂಬರ್ ಮತ್ತೆ ಪಾಡ್ನು ಓಕೆ ದಾದೆ ಇಜ್ಜಿ ಸಿಮ್ಮು ಚೇಂಜ್ ಅನ್ಪೋಡಾವು ಚಾಲೆಂಜ್ ವಿಡಿಯೋ ಮನ್ಪೇರು ಅಂತ ಶುಭ ಎಣ್ಣೆ ಆ ಗೋಲಿ ಬಜ್ಜಿನ ಪುನಃ ಈರೆ ಆಹಾ ಒಂದು ಮನ್ಪೋಡು ಈ ಜ್ಯೂಸ್ ಮತ್ತೆ ಇಟ್ಬಿಡತ್ತ ಬಾಟ್ಲ್ ಅವೇಕು ಸಣ್ಣ ಕುಂಟು ಕಟ್ಟೋಡು ಅವಿಟ್ಟು ಪರೋಡು ಟೇಸ್ಟ್ ತುದು ಅವು ಜ್ಯೂಸ್ ಅವನಿಟ್ಟು ಮಾತ್ರ ಉಂಡದೆ ಕೆಲವು ಮಲಯಾಳಿದಾಗ ಕೇರಳದಾಗ ಮಾತ್ರ ಮನ್ಪಿರದೆ ಅಂಚಿತ್ತ ಮಾತ್ರ ಹಾಯ್ ಗಾಯ್ಸ್ ಅವು ಮಾತ್ರ ಹಾಯ್ ಗಾಯ್ಸ್ ವೆಲ್ಕಮ್ ಬ್ಯಾಕ್ ಎಂಕಲ್ಲ ಇಲ್ಲಡೆ ಇನಿ ಒಂಜಿ ಬಿನ್ನೇರು ಉಲ್ಲೇರು ಬೊಕ್ಕ ವಾಯ್ಸ್ ಓವರ್ ಬರೋಣ ಉಂಟ್ಲೆ ಅಂತ ಹೈಟ್ ದೀಪ ತೋಲೆ ಎನ್ನ ಬ್ಲಾಗ್ ತಗೊಂಡಿಲ್ಲ ಬ್ಲರ್ ಬರ್ತೀನಿ ಆತ ಕ್ವಾಲಿಟಿ ಮಾತ್ರ ಶುಭ ವೆಲ್ಕಮ್ ಟು ಮೈ ಚಾನಲ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಕಮೆಂಟ್ ಮನ್ಪಲೆ ಶುಭಗೆ ಕಮೆಂಟ್ ಮನ್ಪಲೆ ಪೂರ ಇಲ್ಲ ಶುಭನ ಫ್ಯಾನ್ ಸೇರ್ ಮತ್ತೊಲ್ಲರು ಎನ್ನ ಸಬ್ಸ್ಕ್ರೈಬರ್ ನಾಕಲ್ಲ ಕಮೆಂಟ್ ಮನ್ಪಲೆ ಕಮೆಂಟ್ ಇಡು ಪನ್ಲೆ ಶುಭ ಬಿಸಿ ಪೊನ್ನು ಅಮ್ಮನ ಮಿಕ್ಸಿಗೋರ ಉಂತಲೆ
ನಾನು ಹಾರರ್ ಹಂಟಿಂಗ್ ಗೈಸ್ ಇತ್ತೆ ಗಂಟೆ ರಡ್ಡ ಅವನು ಬತ್ತು ನೀನು ಲೇಟ್ ಆಂಡು ಪೇಂಟೆ ಮತ್ತು ಪೋದ್ ಬತ್ತದು ಅಮ್ಮ ಅಡಿಗೆ ಮನ್ಪನ ಲೇಟ್ ಆಂಡ್ ಅಂಚ ಶುಭಲ ಬೈದಲತ್ತ ಶುಭ ಅವರ ಪೋದ್ ಬತ್ತೀನಿ ಅಕ್ಕಲೆಲ್ಲಡೆ ಅಂಚ ಇನಿ ಇಜಿನ ಸಂಡೆ ಉರುಲತ ಬೋರ್ ಹಾಪುಲತ ಅಂಚ ಅಲ್ಲಿ ಬತ್ತದ ಗೊತ್ತೇ ಆಯ್ತು ಟೈಮ್ ಪೋಯ್ನ ಅಂಚ ಅಲ್ಲ ಒನಸ್ ಮಂತಂದಿಲ್ಲ ಅಲ್ಲೈತೆ ಅಲ್ಲ ಒನಸ್ ಮನ್ಪರೆ ಪೋಪೆ ಅಂಚ ಅದು ಒನಸ್ ಮನ್ಪನಾಗ ವ್ಲಾಗ್ ಮನ್ಪಿಜೇನು ಅವು ಸರಿ ಅಪ್ಜಿ ಕಂಫರ್ಟೇಬಲ್ ಇಜ್ಜಿ ಅಂದ ಬೊಕ್ಕ ತಿಕ್ಕಿದ ಬಾಯ್ ಅಮ್ಮ ಫ್ಲವರ್ ಕಜಿಪ್ ಮಂತದೇರು ಏರೆಗೆ ಮತ್ತೆ ಇಷ್ಟ ಕಮೆಂಟ್ ಮಂತುಲೆ ಎಂಕಂತೂ ಇಷ್ಟ ಫ್ಲವರ್ ಕಜಿಪು ಫ್ಲವರ್ಲ ಪದೇನಿಲ್ಲ ಗೋಲಿ ಬಜೆ ಮನ್ಪೆರೆ ಹಿಟ್ಟು ರೆಡಿ ಮಂತದಿತ್ತೇನು ಅವಿಂಚೆ ಕ್ವೀನ್ ಇದೆ ಸಿಂಪಲ್ ಗೊತ್ತುಚ್ಚಿನ ಪಾಟ್ರೆ ಹಿಂಚ ಮಾಡಿದೆ ಎಂದು ಡಿಜಿಲ ವಾಟ್ಸಪ್ ಅಡಿ ಅವಿಂಚಿನ ಕ್ವೀನ್ ಇದೆ ಸಿಂಪಲ್ಗೆ ಕಿರೀಟಸ್ ಕ್ವೀನ್ ಇಂಚೆ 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 ಇಂಚಿನ ದೂರಗೆ ಕೈತಲ್ಲಪ್ಪ ಓಡಿಗೆ ಅಮ್ಮನೆ ನೆಟ್ಟೋಂಡಿಯೇ ಓಲುಂಡಿಯೇ ಅವ ಇಟ್ಟತ್ತ ಗೊಂಬೆದ ಮತ್ತೆ ಇಪ್ಪುಂಡ ಇಟ್ಟತ್ತ ಒಂಜಿ ಸರ್ಚ್ ಮನ್ಪು ಮಾರೈತೆ ಅಪ್ಪಗ ಬರ್ಪುಜ ಆರ್ಲೆಟ್ ತೂಪಲೈತೆ ಬರ್ಪುಜ ಎಂಚಿನವು ಪುಚ್ಚದ ಬುಟ್ಟಿ ಅನ್ಕೊಂಡ ತಂಚುಂಡು ಓ ಬುಟ್ಟಿಯೇ ಸೇಮ್ ಬುಟ್ಟಿ ಶುಭನ ರಿಂಗ್ ಶುಭನ ರಿಂಗ್ ರೆಡ್ ಹಾರ್ಟ್ 200 ರೂಪಾಯಿ ಹೋಗ್ತದೆ ತುಮ್ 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 ಬೆಳಿಗ್ಗೆ ಏತ್ ಸಲ ತರ್ತೇನು ಎಂಚಿನವು ಒಂದು ಪೂ ನಡ್ತೀನಿ ಪೂತ ಶಟ್ಟಿ ಒಂದು ಏರಣ್ಣಲ್ಲ ಎಂಚಿನ ಕಿರೀಟಗೆ ಕಿರೀಟ ವಾದಮನದ ಕಿರೀಟ ಉಪ್ಪಡವ ಆರ್ಟ್ ಬೈ ಶುಭ ಎಂಕಲ ಗುಂಡಮ್ಮ ದಾನೆ ಅಂದ ಬೈದಲ್ಲ ಇನಿ ಉನಿ ಸೂರ್ಯ ಒಲ ಬೇತದಿ ಕಿಡ್ಬಿಟ್ಟದ್ದು ನಂಚ ರೆಡಿ ಎನ್ನ ಕೈ ತೂನೆಗೆ ಅಶಿ ಇಂಚಿನ ಬರುತ್ತದೆ ಅವಿಚ್ಚಿನ ಶುಭ much later. ಹಾಯ್ ಗೈಸ್ ಇತ್ತಾನೆ ಎಣ್ಣೆ ಕಾಯರೆ ದೀತೆ ಎಣ್ಣೆ ಕಾಯುಡು ಐದು ಬೊಕ್ಕ ಗೋಲಿ ಬಜ್ಜಿಗೆ ಒಂದು ರೆಡಿ ಮಂತಿದ್ದೆ ಅದ ಇನ್ನೊಂದು ಇಂಚೆ ಬುಡುಪಿನ ವೆಂಚ ಬುಡುಪಿನ ಅನ್ನಿಕ್ಲೆ ತೋಷ್ಪವೆ ಒಂದು ಫಸ್ಟ್ ಕಾಯಿ ಅಡಿತೆ ಎಡ್ಡೆಡು ನಾನು ಪಾಡ್ನೆ ಹತ್ರ ಎಣ್ಣೆ ನನ್ನಂತೆ ಕಾಯಿ ಉಡುಂದು ತುಲೆ ಹಿಟ್ಟು ಇಂಚ ಅದಿಪ್ಪೋಡು ಮಸ್ತ್ ಇಂಚ ಚಪಾತಿಗೆ ಮನ್ಪೋತ ಅಂಚಾಯರ ಬಲ್ಲಿ ಚೂರು ನೀರು ಅದಿಪ್ಪೋಡು ತೆಳು ಇಪ್ಪೋಡು ಹಿಟ್ಟು ಏನು ತೋಷ್ಪವೆ ನಿಕ್ಲೆಗೆ ತುಲೆ ಇಂಚ ದೆಪ್ಪುನಾಗ ಇಂಚ ಬೂರೋಡು ಮಸ್ತ್ ಗಟ್ಟಿ ಆಯ್ರ ಬರಲಿ ಒಂತೆ ಇಂಚ ನೀರು ದೆತ್ತದಿ ಒಳ್ಳೆದಾಯ್ಪಂಡ ನಮಗೆ ಕೈನ ಚೂರು ವೆಟ್ ಮನ್ಪೆರೆಪ್ಪುಂಡು ಕೈನ ಚೂರು ಇಂಚ ಚಂಡಿ ಮನ್ಪೋಡು ಅದು ಬಂದಾಯ್ತಾ ಕೈನ ಚೂರು ಚಂಡಿ ಮಂತದು ಬೊಕ್ಕ ಬುಡ್ಪುನ್ ಎಂಚಾಂದಿ ಅಂತ ತೋಷ್ಪವೆ ನಿಕ್ಲೆಗೆ ಬುಡ್ದು ತೂಕ ಅಪ್ಪಗ ಕಾಯ್ದು ನಾನು ಗೊತ್ತಾಪುಂಡು ನಮಕ್ ಕಾಯ್ದಂಡು ಫಸ್ಟ್ ಇಂಚ ಕೈನ ಚೂರು ಚಂಡಿ ಮಂತ ನೋಡು ಐದು ಬೊಕ್ಕ ಇಂಚಂದಿ ಬರೀ ಇಡ್ದು ಇಂಚದೇ ಪೋಡು ನೀನು ಇಂಚ ಮಂತದ್ದು ಬಿಡ್ರೆ ದೋಷ ಇಂಚ ಬಿಡೋಡು ಚೂರು ಚೂರೇ ದೆಪ್ಪುನಿ ಇಂಚ ಕೈ ಚಂಡಿ ಮನ್ಪೋಡು ದೆಪ್ಪುನಿಗೆ ದುಂಬು ಇಂಚ ದೆಪ್ಪುನಿ ಚೂರು ಇಂಚ ದೆಪ್ಪುನಿ ಇಂಚ ದೆಪ್ಪೋಡು
ಇಂಚ ಬಿಡು. ಗ್ಯಾಸ್ ಚೂರು ಲೋ ಫ್ಲೇಮ್ ಹಿಡ್ದಿಲೆ, ಜಾಸ್ತಿ ಹೈ ಫ್ಲೇಮ್ ಹಿಡ್ದಿ వచ్చి ಒಂದು ಪ್ಯೂರ್ ರೌಂಡ್ ಶೇಪ್ ಆದ್ ಬಿಡ್ರೆ ಎಂಕಲ್ಲ ಬರ್ಪುಜಿ ಎಂಕ ಏತ್ ಕಲ್ಪದೇರು ಪಪ್ಪಾತ್ ದೇವ್ದು ಮತ್ತೆ ಚೂರು ಸರಿ ಆಂಡ್ ಆತು ಮನ್ಪುನಿ ನಾನು ನಿಕ್ಲೆ ಗೊತ್ತಿಪ್ಪು ಕೆಲವೇರಿಗೆ ಮನ್ಪೆರೆ ಯಾನ್ ಎನ್ನ ಸ್ಟೈಲ್ಡ್ ಮಂತಂದ್ರೆ ಎಂಕೆ ಇಂಚ ಪಂದ್ ಕೊಡ್ತೀರಂಚ ಫಸ್ಟ್ ಯಾನ್ ಲೈತೆ ಪಾಡ್ ನಾವು ರೌಂಡ್ ಶೇಪ್ ಬತ್ತೀಜಿ ಬೊಕ್ಕ ಪಾಡ್ ನಾವು ಬತ್ತಂದು ಅಂಚ ಇಂಚ ದೆಪ್ಪುನಿ ಕೈಟ್ ಇಂಚ ಮಂತು ಬಿಡ್ಪುನಿ ಅಪ್ಪಗ ರೌಂಡ್ ಶೇಪ್ ಬರ್ಪುಂಡವು ಏರೆಗ್ ಮತ್ತ ಪಾರ್ಸೆಲ್ ಏರೆಗ್ ಮತ್ತ ಬೋರ್ಡ್ ಕಮೆಂಟ್ ಮಂತ್ ಲಿಂಕ್ ಗೈಸ್ ಒಂದು ಲಾಸ್ಟ್ ಮಿನಿಟ್ ಫೇಲ್ ಆಣು ಚೂರು ಪಂಡ ಚೂರು ಕರಂಚಿಂಟ ಅದು ಪಂಡ ಬೊಲ್ಪು ಗುಂಜಿ ಕೇರಿ ಬತ್ತಿತ್ತನ ತೆಲಿಯ ಬಯ್ಯ ನಗ ಈತ್ ಮಲ್ಲ ಕೇರಿ ಇತ್ತನ ಮಿತ್ತು ಮಾಡಿದಲ್ಪ ಎಲಿನ್ ತಿನ್ನೊಂದಿತ್ತು ನಂಚ ಅಡೆಗ್ಬೋದು ಐತಾನೆ ಆ್ಯಂಡ್ ಫುಲ್ ಎಲಿ ಉಂಡಿ ನಮ್ಮೆಲ್ಲ ಲೈಕ್ ಬರ್ತೀನಿ ಎಲಿ ತ ಬಂಡಾರ ಉಂಡಿ ಐತಲ್ಲ ಉಣ್ಣೆ ಟಿಚ್ಚಿ ತೀರ್ತ ಚೂರು ಉದ್ದ ಹೊಡಿತದೆ ಗ್ಯಾಸ್ ಬಂದಂತಾನ ಮಂತಿಜಿ ಮಂದಂತ ಗ್ಯಾಸ್ ಅಲ್ಲ ರಸ್ಮೆ ಗ್ಯಾಸ್